friends, welcome to KICHU COOKS. यानी कुचलक्किद उंडे बोक सुकुनुंडे मनपडोंदुल्ले यानी ಎಂಚ ಮನ್ಪೆ ಅಂತುಲೆ ಸ್ಟೆಪ್ ಬೈ ಸ್ಟೆಪ್ ಅನ್ಪೆ ಬೊಕ ಏರಿಯನ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಆತಿಜಾರು ಅಕಲಿಯನ ಚಾನೆಲ್ ಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಇನಿ ಮಸ್ತ್ ಆರೋಗ್ಯಕರವಾಯಿನ ಬೊಕ ಹೆಲ್ತಿ ಆಯಿನ ಯಾನೆ ಕುಚಲಕ್ಕಿದೆ ತೊಂದೆ ಆಯ್ತಾ ಉಂಡೆ ಮನ್ಪಡೊಂದುಲ್ಲೆ ನೆಟ್ ಉಂಡೆ ನೆಟ್ ಸುಕುನ್ ಉಂಡೆ ಮನ್ಪಡೊಂದುಲ್ಲೆ ಸ್ಟವ್ ಆನ್ ಮಂತದ್ದು ದಪ್ಪ ತಲತ ಬಾಣಲೆ ದಿತ್ತೆ ಬಾಣಲೆಗೆ ಒಂಜಿ ಗ್ಲಾಸ್ ಕುಚ್ಚಲಕ್ಕಿ ಪಡೊಂದುಲ್ಲೆ ಬಾಯ್ಲ್ಡ್ ರೈಸ್ ಶೋಕಟ್ ಫ್ರೈ ಮನ್ಪಡು ಈ ಅರಿ ಪೂರ ಕೆಂಪಾಯಿನಟ ಫ್ರೈ ಮನ್ಪಡು ಅದೇ ಶೋಕಟ್ ಫ್ರೈ ಆವಡು ಒಂದು ಪೂರ ಬುಲ್ದ ಒಂದು ಬೊಕ್ಕ ಕೆಂಪು ಹಾಕೊಂಡು ಸೌಂಡ್ ಕೇಳ ಪಟ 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 ಕುರ್ಲರ್ ಲೆಕ್ಕ ಹಾಕೊಂಡು ಕರೆಂಟ್ ಚೆರಬೆಲ್ಲ ಎಂಚ ಫ್ರೈ ಮಾಡ್ಕೊಂಡು ಇಲ್ಲಿ ಪೂರ ಅರಿಲ್ಲ ಫ್ರೈ ಆವಡು ಕಲರ್ದ ಎಂಚ ಬರ್ಕೊಂಡು ಕೆಂಪಾದ ಚು ಬೆಚ್ಚ ಉಂಡು ಇಲ್ಲಿ ಶೋಕುಡು ಫ್ರೈ ಆತನ ಯಾವ ಶೋಕುಡು ಫ್ರೈ ಆತನ ಯಾವ ನನ್ನ ಬಂದು ಮಂತ್ರುಗ ಇದೆಲ್ಲ ರೆಡಿ ಆಂಡ ಇತ್ತೆ ನಮ್ಮ ಫ್ರೈ ಮಂತದೀತಿನ ಅರಿ ನೇನು ಪೊಡಿ ಮನ್ಪುಡು ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮನ್ಪುವೆ ಒಂದು ನೈಸಾದ ಪೊಡಿ ಆವಡು ತುಲೆ ನೈಸಾದ ಪೊಡಿ ಮನ್ಪೊಡು ಒಟ್ಟಿಗೆ ಏಲಕ್ಕಿ ಪೌಡರ್ ಎಲ್ಲ ಪಾಡುವೆ ಒಂದು ಸೆಕೆಂಡ್ ರೌಂಡ್ ನೈಸ್ ಮಂತೊಂದುಲ್ಲೆ ಬೊಕ್ಕ ನೆಕ್ ಒಂಜಿ ಮಲ್ಲ ತಾರ ಇದೆತ್ತೊಂದೆ ಬೊಕ್ಕ ಏಲಕ್ಕಿ ಸಕ್ಕರೆ ಪಾಡ್ದು ಪೊಡಿ ಮಂತದಿತ್ತೆ ಬೊಕ್ಕ ಒಂಜಿ ಗ್ಲಾಸ್ ವೈಟ್ ರೈಸ್ ಬೊಕ್ಕ ಅರ್ಧ kg ಬೆಲ್ಲ ಈ ವೈಟ್ ರೈಸ್ನ ಒಂಜಿ 2 ಅವರ್ ನೀರು ಪಾಡ್ದಿತ್ತೆ ಇತ್ತೆ ಒಂಜಿ ತವದಿತ್ತೆ ತವಕ್ಕೆ ಅರ್ಧ kg ದಾತು ಬೆಲ್ಲ ಪಾಡೊಂದುಲ್ಲೆ ಚೂರು ನೀರು ಪಾಡ್ಗ ಒಂಜಿ ಗಟ್ಟಿ ಪಾಕ ಮನ್ಪುಗ ದೇಪಂಡ ನೆಟ್ ಮಸ್ತ್ ಕಲ್ಲು ಬೊಕ ಕರಂಬುದ ಕಜೋ ಪೂರ ಉಪ್ಪುಂಡು ಐಕ್ ಫಿಲ್ಟರ್ ಮನ್ಪೆರೆ ಅದೇ ಇಲ್ಲಿ ಪಾಕದಾಲ ಬರೋಡು ಒಂದಿಜ್ಜಿ ಫುಲ್ ಕರಂಡಾಂಡು ಪೂರ ಕರದನ ಬೆಲ್ಲ ಇತ್ತೆ ನಾನು ಸ್ಟವ್ ಆಫ್ ಮಂತೊಂದುಲ್ಲೆ ಇತ್ತೆ ಫಿಲ್ಟರ್ ಮಂತೊಂದುಲ್ಲೆ ಇತ್ತೆ ಈ ಅರಿತ ಪೊಡಿಗೆ ಏತು ಬುಡಾತ ತಾರೈ ಪಡೋನ್ಗ तारे मस्त पाड़ना टेस्ट जास्ती उंडु यान मल्ल उंजि तारे दित्तुंदे
ಬೊಕ್ಕ ಬೆಲ್ಲ ದಪ್ಪಾಕ ತೂ ಒಂದು ಪಾಡೋಡು ನಮಕ್ ಉಂಡೆ ಕಟ್ಟರೆ ಅನುಕೂಲ ಹಾಕೊಂಡು ಆತು. ಚೂರು ಉಪ್ಪು, ಮಸ್ತ್ ಆರೋಗ್ಯಕರವಾದುಂಡು ಈ ಇಂದು ಲಡ್ಡು. ನಮಕ್ ಏತ್ ಮಲ್ಲ ಬೋಡ ಆತ್ ಮಲ್ಲ ಉಂಡೆ ಮನ್ಪೊಲೆ. ಒಂಜಿ ವಾರಲ ದೀವಲಿ ಮಸ್ತ್ ಟೇಸ್ಟ್ ಆದಪ್ಪುಂಡು. ಇಂಚನೆ ಪೂರ ಉಂಡೆಲ್ಲ ಮನ್ಪುಗ ಮಸ್ತ್ ಆರೋಗ್ಯಕರವಾಯಿನ ಲಡ್ಡು. ನಮ್ಮ ತುಳುಟು ಉಂಡೆ ಪನ್ಪ ಕನ್ನಡ ಲಡ್ಡು. ಬೆಲ್ಲ ತಾರಾಯಿ ಬೊಕ್ಕ ಕುಸುಲಕ್ಕಿ ಪೂರ ಮಸ್ತ್ ಹೆಲ್ತಿ ಆದುಂಡು. ಜೋಕ್ಲೆಗ್ ಮಸ್ತ್ ಎಡ್ಡೆ ನಿಖಲ ಇಲ್ಲಡ್ ಮಂತದ ಜೋಕ್ಲೆ ಕೊರ್ಲೆ ಫ್ರೆಂಡ್ಸ್. ಮಸ್ತ್ ಆರೋಗ್ಯಕರವಾದುಂಡು. ನಮಕ್ ಏತ್ ಮಲ್ಲ ಬುಡ ಆತ್ ಮಲ್ಲ ಉಂಡೆ ಕಟ್ಟುಲೆ. ಇತ್ತೆ ಫಸ್ಟ್ ಯಾನು ಉಂಡೆ ತೋಜವೆ ಬೊಕ್ಕ ನಿಕ್ಲೆಗೆ ಸುಕುನುಂಡೆ ಎಂಚ ಮನ್ಪುನಿಂದಲ ತೋಜವೆ. ಇತ್ತೆ ಒಂಜಿ ಗ್ಲಾಸ್ ವೈಟ್ ರೈಸ್ ದೆತೊಂದೆ ನೇನೊಂಜಿ 2 ಅವರ್ ನೆನೆಪದಿತ್ತೆ. ಒಂದು ದೋಸೆ ದಾರಿ ನೇನು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ. ನೆಕ್ ಚೂರು ಉಪ್ಪು ಪಾಡ್ಗ ಸ್ವೀಟಿಗೆ ಒಂಚೂರು ಉಪ್ಪು ಪಾಡೋಡಿಗೆ. ಚೂರು ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ. ಇಂಚ ಬಂದ ರೆಡಿ ಆತಂಡ ನೇನೊಂಜಿ ಬೌಲ್ಗೆ ಪಾಡೊಂದುಲ್ಲೆ. ಇತ್ತೆ ಬಾಣಲೆಗೆ ಎಣ್ಣೆ ದಿತ್ತೆ ಎಣ್ಣೆ ಬೆಚ್ಚಾವಡ. ಇತ್ತೆ ಒಂಜಿ ಉಂಡೆ ದಿತ್ತೊಂದು ಬಂದಾಗ ಇಂಚ ಡಿಪ್ ಮನ್ಪೊಡು. ಡಿಪ್ ಮಂತದ ಆಯಿಲ್ ಇದೆ.
ಏನು ಮಿತ್ತಿಲ್ಲ ತಿರ್ತಿಲ್ಲ ಶೋ ಕೊಡು ಫ್ರೈ ಮಾಡಿಕೊಡು ಒಂಚೂರು ಉಲ್ಟ ತಿರ್ಗದ್ಲ ಪಾಡು ರೆಡ್ ಕಡೆಲ್ಲ ಫ್ರೈ ಮಾಡ್ಕೊಡು ಚೋಕ್ ಮಾಡ್ತದೆ ರೆಡ್ ಕಡೆಲ್ಲ ಫ್ರೈ ಆದ ಶೋಕ್ ಆತಲ್ಲ ನನ್ನ ದಿಪ್ಪುಗ ಯಾವ ಇದೆ ಪಿರಂಜಿ ರೌಂಡ್ ಬುಡ್ಕ ಸುಕ್ಕುನ ಉಂಡೆ ಎಲ್ಲ ರೆಡಿ ಆಂಡ ಫ್ರೆಂಡ್ಸ್ ಉಂಡೆ ಬೊಕ್ಕ ಸುಕ್ಕುನ ಉಂಡೆ ರೆಡಿ ಆಗ್ತದೆ ನಿಕ್ಲಿಗೆ ಈ ರೆಸಿಪಿ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ರೆಸಿಪಿ ದೊಡ್ಡಿಗೆ ಪಿರ ಬರ್ಪೆ ಬಾಯ್